ಮಾತೆರೆಗ್ ನಮಸ್ಕಾರ. ಇನಿ ಎಂಕಲ್ನ ತುಳುನಾಟಕ ಕಲಾವಿದರನ ಒಕ್ಕೂಟ ಅಂಚನೆ ರಂಗ ಸಮ್ಮೇಳನ ಪನ್ಪಿನ ಒಂಜಿ ರಡ್ಡ್ ಸಂಘದ ಮುಖಾಂತರ, ಅಂಚನೆ ಎಂಕಲ್ನ ಕೋಸ್ಟಲ್ ವುಡ್ ಕಲಾವಿದರನ ಸಂಘ, ಯಕ್ಷಗಾನ ಸಂಘ, ಅಂಚೆ ಮಾತ ಎಂಕುಲು ಒಟ್ಟಿಗೆ ಸೇರಿ ಕಮ್ಮಿಡ್ಲ ಒಂಜಿ 300ರ್ದ್ 400 ಜನ ಸೇರೊಂದ. ಖಂಡಿತವಾದ್ಲ ಎಂಕಲ ಒಂಜಿ ಎಂಕಲೆ ಬೇನಾನ್ ಪಂಡ ಖಂಡಿತವಾದ ಎಂಕುಲು ಇಂಚಿನ ಒಯ್ಕುಲ ತಯಾರುಲ್ಲ ಪಂಡದು ಇನಿ ಎಂಕುಲು ತೋಜಾದ ಕೊರಿಯ. ಇನಿ ದಾದನ ಒಂಜಿ ಕೆಲವು ಹಿತಾಸಕ್ತಿಲು ಪೂರ ಸೇರೊಂದು ಎಂಕಲ್ನ ನಾಟಕದ ಕಲಾವಿದರು, ನಾಟಕ ತಂಡದಕಲೆಗ್ ಪೂರ ಮಸ್ತ್ ಅಕಲ್ನ ಏರ ಒಂಜಿ ನಾಲೈದು ಜನ ಸೇರೊಂದು ಎಂಕ್ಲೆಗ್, ಎಂಕಲ್ನ ಕಲಾವಿದರಿಗೆ, ಸಂಘದಕಲೆಗ್ ಪೂರ ಮಸ್ತ್ ಉಪದ್ರ ಕೊರೊಂದುಲ್ಲೆರ್. ಎಂಕ್ಲೆಗ್ ದಾದಾಂಡಲ ಬೇನಾನ್ ಪಂಡ ಎಂಕುಲು ದಾದಾಲ ಮಲ್ಪೆರೆ ತಯಾರುಲ್ಲ ಪಂಡದು ಇನಿತ ಒಂಜಿ ನೆಟ್ ಎಂಕಲ್ನ ಸಭೆಟ್ ಪೂರ ಮಾತ ತೀರ್ಮಾನ ಆಂಡ್. ಅಂಚ ದಯ ಮಲ್ತುದು ನಿಕುಲು ನಿಕಲಾತಿಗೆ ಇತ್ತಂಡ ನಿಕಲೆಗ್ ಎಡ್ಡೆ, ಎಂಕುಲು ಎಂಕಲಾತಿಗೆ ಉಪ್ಪ. ನಿಕಲೆಗ್ ಎಂಕ್ಲೆಡ್ದ್ ನಿಕಲೆಡ್ದ್ ಎಂಕಲ್ನ ನಾಟಕೊಡು ದಾದಾಂಡಲ ದೈವ ನಿಂದನೆ ಆತನ ಪಂಡ ಎಂಕ್ಲೆಡ ತೆರಿಪಾಲೆ. ನಿಕುಲು ಏಕಾಏಕಿ ನಿಕ್ ಉಂತಾರೆ, ನಿಕುಲು ದಾಲ ನಿಕುಲೆ ಸುಪ್ರೀಂ ಅತ್, ಎಂಕುಲ ಸುಪ್ರೀಂ ಅತ್. ನಿಕುಲು ಎಂಜಿನ ಪನ್ಲೆ, ಅವು ಆಪುಂಡಾಂಡ ಎಂಕ್ಲೆಗ್ ಮಲ್ಪರೆ ಎಂಕುಲು ತಯಾರುಲ್ಲ. ಬೊಕ್ಕ ನಿಕುಲು ಏತ್ ದೇವರೆ ದೈವನು ನಂಬುವರ, ಈಗ ಯಾನ ಎನ್ನ ಇಲ್ಲಡ್ಲ ರಾಜನ್ ದೈವ ಉಂಡು. ಯಾನ ಮಸ್ತ್ ದೇವರ ಎಂಕ್ಲೆಗ್ ಯಾನ್ ಯಾನ್ ಶೆಟ್ಟಿ. ಯಾನ್ ಎಂಕ್ಲೆಗ್ ದೇವರಿಜ್ಜೇರಿ, ಎಂಕ್ಲೆ ದೇವಸ್ಥಾನ ಇಜ್ಜಿ. ಎಂಕು ನಂಬುನು ದೈವಲೇನೆ. ಎಂಕುಲು ಕಾಣ ಮುಗ ಕಾಣ ದೈವಕ್ಕೆ ಮುಗಿ ಕೈ ಮುಗಿದೆ ಬೋದು ಉಂದು ಮಲ್ಪುನು. ಎಂಕ್ಲೆಗ್ ದಾಲ ಉಂದು ಮಲ್ಪರಿಜ್ಜಿ. ನಿಕುಲು ಎಂಕ್ ದೈವದ ಬಗ್ಗೆ ನಿಕುಲು ಎಂಕ್ಲಡ ದಾಲ ಚಾಲೆಂಜ್ ಮಲ್ಪೆರ್ನೆ. ಎಂಕುಲು ಎಂಕಲ ದೈವ ನಿಂದನೆ ಮಲ್ಪರೆ ಸಾಧ್ಯ ಇಜ್ಜಿ. ಎಂಕಲ ದೈವ ಪೊಣ್ಣು ದೈವ ಎಂಕಲ ಅಪ್ಪೆ, ಆನು ದೈವ ಎಂಕಲ ಅಮ್ಮೆ. ಅವು ಎಂಕುಲು ನಿರ್ಧಾರ ಮಲ್ತಿನಕುಲು. ಅಂಚಾದ ನಿಕುಲು ದಯ ಮಲ್ತದು ನಿಕುಲು ನಿಕಲಾತಿಗೆ ಎಂಚಿನಾಂಡಲ ತೀರ್ಮಾನ ಮಲ್ತಾರ ಬಂದಾಂಡ ಖಂಡಿತವಾದಲ್ಲ. ನಿಕುಲು ಅವು ಸೋಷಿಯಲ್ ಮೀಡಿಯಾಡ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಪೂರ ನಿಕಲ ಈ ಒಂಜಿ ಎಂಕಲ ಕಲಾವಿದರೆ ನೆರ್ದು ಎಂಚ ನಿಕುಲು ಅಂಚ ಇಂಚ ಪಂಡನ ಅವನ ಇನಿಕೆ ಉಂತಾವಡು. ನಿಕುಲು ದಯ ಮಲ್ತು ನಿಕಲ ನಿಕಲ ಒಂಜಿ ಉಂದು ಉಂತಾಲೆ ಬಲೆ. ಎಂಕಲ ಪಾತೆರ ಕತೆಗೆ ಬಲೆ, ಪಾತೆರ ಕತೆಗೆ ಬಂದು ನಮ್ಮ ಎದುರು ಎದುರು ಕುಲ್ಗ. ನಮ್ಮ ನಿಕುಲ್ಲ ಒಂಜಿ ಲೆಕ್ಕೊಡು ಎಂಕುಲು ಸ್ಟೇಜ್ ಮಿತ್ತು ಕಲಾವಿದ ಮಲ್ಪುನು. ಕಲಾವಿದರು ಎಂಕುಲು ಸ್ಟೇಜ್ ಮಾತ್ರ ಎಂಕುಲು ಆಕ್ಟ್ ಮಲ್ಪುನು. ನಿಕಲಕ ಎಂಕುಲು ಉಂದು ಮಲ್ಪರತ್ತು. ನಿಕುಲ ಬಲೆ, ಎಂಕುಲ ಬಲೆ, ಒಟ್ಟು ಎಂಕುಲು ಪಾತೆರ್ಗ. ನಮ್ಮ ಮೆಕ್ಕೆ ಬಲಕ ಪಾತೆರ್ದು ನಮ್ಮ ಇಂಚಿನ ನಮ್ಮ ಎಂಗ್ಲ ದಾದ ಮಿಸ್ಟೇಕ್ ಆತನ ಎಂಕುಲು ಪನ್ಪ, ನಿಕುಲ ದಾದ ಮಿಸ್ಟೇಕ್ ಆತ ಎಂಕುಲ ಪನ್ಪ. ತಾಯಿ ಎಂಕುಲೆಲ್ಲ ಗೊತ್ತು ನಿಕುಲು ಇಂಚಿನ ಮಲ್ತೊಂದುಲ್ಲ. ಅವನ ಎಂಕುಲು ಒಬ್ಜೆಕ್ಷನ್ ಮಲ್ಪನೆ ಪೋಪುಜ ಮಲ್ಲೆ. ಎಂಕುಲು ಪೂರ ನಿಕುಲೇನ್ ತೂಪಿನತ್ತು. ಎಂಕಲ ಎಂಕಲ ಮನೆ ಇಟ್ಟಿನ ದೈವದ ದೈವ ತೂದು ಎಂಕುಲು ನಿಕಲೆ ನಿಂತಿನ ಮಾಪ್ ಮಲ್ತಿದ್ನ ತಂದ. ಎಂಕಲೆಗೆ ನಿಕುಲು ಎಂಕಲ ಮಿತ್ತು ಸವಾರಿ ಮಲ್ಪ ದಯ ಮಲ್ತು ಬರೋಚಿ. ನಿಕಲ ನನವರ ಪನೊಂದುಲ್ಲ. ದಯ ಮಲ್ತದ್ದು ನಿಕುಲು ನಿಕಲಾತಿಗೆ ಉಪ್ಪುಲೆ. ಬಕ್ಕಲ ನಿಕಲೆಗೆ ಇನ್ನೂ ಮಲ್ಪ ಎಂಕಲ ಪಾತೆರ ಕತೆಗೆ ಬಲಿ. ಪಾತೆರ ಕತೆ ಮುಕ್ತವಾದ ಪಾತೆರ್ಗ ಓಲ್ ಸರಿ ಓಲ್ ತಪ್ಪು ನಮ್ಮ ತೀರ್ಮಾನ ಮಲ್ಪಗ ಆಯ್ತು. ಬೊಕ್ಕ ಡಿಸೈಡ್ ಮಲ್ಪುಗ. ಜೈ ಹಿಂದ್, ಜೈ ಕರ್ನಾಟಕ.